6 ತಪ್ಪುಲ್ಲ. ಓಕೆ ಈ ಒಂಜಿ ಬೆರಿತ ಬ್ಯಾನೆ ಬಂಡಾರ ಒಂದು 7 ವರ್ಷ ಡಿಂಚಿ ಬ್ಯಾನೆ 82 ಏಪ್ರಿಲ್ ಟೈಮ್ ಶುರು ಆಗಿ ಜೈದ್ನೆ 82 ಜೈದ್ನೆಯಾಗಿ. ಸೊ ಇನ್ನಿತ ವಿಡಿಯೋ ನಿಖಿಲ್ ತೋರಲ್ಲದು ಒಂಜಿ ಸಿಂಪಲ್ ಹೋಟೆಲ್ ಅಂಚನೆ ಆ ಹೋಟೆಲ್ ಸಿಕ್ಕುನಂಚಿನ ಸಿಂಪಲ್ ತಿಂಡಿ ಅಂಚನೆ ಈ ಹೋಟೆಲ್ದ ಓನರ್ನ ಸಿಂಪಲ್ ಲೈಫ್ ಸ್ಟೈಲ್. ಸೊ ನಮ್ಮ ಇನಿ ಬೇಲಾಡಿ ಪನ್ಪಿನ ಒಂಜಿ ಪ್ಲೇಸ್ ಇಲ್ಲ. ಸೊ ಉಡುಪಿಡ್ದು ಒಂಜಿ 30 minutes ಡ್ರೈವ್ ಮಲ್ತೊಂದು ಬರ್ತಂಡ ಈ ಬೇಲಾಡಿ ಪನ್ಪಿನ ಪ್ಲೇಸ್ ತಿಕ್ಕೊಂಡು. ಸೊ ಮುಲ್ಪ ಇಪ್ಪುನಂಚಿನ ರಾಗಣ್ಣನ ಹೋಟೆಲ್ ಎಂಕಲೇನು ಇಡ್ಡೆ ಮುಟ್ಟ ಬರ್ಪಿಲಕ್ಕ ಮಲ್ತಂಡು. ಸೊ 1977 ಸ್ಟಾರ್ಟ್ ಆಯ್ನಂಚಿನ ಈ ಹೋಟೆಲ್ ಆಲ್ಮೋಸ್ಟ್ 47 years ಓಲ್ಡ್. ಸೊ ಮಾರ್ನಿಂಗ್ ಈ ಹೋಟೆಲ್ ಓನರ್ 5 ಗಂಟೆಗೆ ಅರ್ನ ಈ ಒಂಜಿ ತಿಂಡಿ ಮಲ್ಪನ ಕಾರ್ಯಡ ಶುರು ಮಲ್ಪೇರು. ಸೊ ಸೂರ್ಯ ಉದಯ ಆಪಿನ ಹಿಡಿದುಂಬು ಈ ಹೋಟೆಲ್ ತಿಂಡಿ ತಿಕ್ಕೊಂಡು. ಇನಿ ಹೋಟೆಲ್ದ ಓನರ್, ಮ್ಯಾನೇಜರ್, ಕ್ಯಾಶಿಯರ್, ಕುಕ್, ಕ್ಲೀನರ್, ಆಲ್ರೌಂಡರ್ ರಾಗಣ್ಣ ಎನ್ನೊಟ್ಟುಲ್ಲೇರು. ರಾಗಣ್ಣಡ ಪಾತಿರ್ಗ. ರಾಗಣ್ಣ ನಮಸ್ತೆ. ನಮಸ್ತೆ. ಎಂಚೊಲ್ಲ ರಾಗಣ್ಣ ಏತ್ ಖುಷಿ ಟೊಲ್ಲಾರು? ಖುಷಿ ಟೊಣ್ಣೆ ಜೀವಮಾನೇ ಖುಷಿ ಅದು ದಾಯನಾಗ ಯಾ ಸರ್ವಸ್ತ ತ್ಯಾಗ ಬಂದೆ. ಓಕೆ ಓಕೆ ಹ್ಯಾಪಿ. ಸೊ ಹ್ಯಾಪಿ ಆದಿಪ್ಪ ರಾಗಣ್ಣ ಆಪಲ್ ಆಪಲ್. ಸೊ ರಾಗಣ್ಣ ಹ್ಯಾಪಿ ಆದಿತ್ತಂದ ರಾಗಣ್ಣನ ಹೋಟೆಲ್ ಬರ್ಪಿನ ಏರ್ ಗಿರಾಕಿಲ್ಲ ಖುಷಿ ಆದಿಪ್ಪ. ಅದೇ ಸುಮಾರು ಒಂಜಿ 1977 ಅಡಿ ಹೋಟೆಲ್ ಸ್ಟಾರ್ಟ್ ಮಾಡ್ತಾರೆ. 77 ಆಗಸ್ಟ್ ಟೈಮ್. ಸೊ ಒಂದು ಪಂಡ ಇರ್ನ ಈರೇ ಶುರು ಮಲ್ತಿನ ಅತ್ ಇರ ಫ್ಯಾಮಿಲಿ ಬಿಸ್ನೆಸ್ ತಲ ಆದಿತ್ತ ಪಪ್ಪ ಹಿಡಿದು ಈರೆಗೆ ಬಂತ. ಪಪ್ಪ ಅನ್ನಾಗ 84 ಏಪ್ರಿಲ್ ಪಪ್ಪ ತೀರ್ಬೇರಿ. ಜನವರಿ ಸರ್ ಜನವರಿಗೆ ಕುಲ್ಲೇ ಬಕ್ಕ ವ್ಯಾಪಾರ ಅವ್ ಪಪ್ಪ ಇರ ಇಪ್ಪನಾಗ ಬರೋದಿತ್ತಾರ ಹೋಟೆಲ್ ಪುರ ಬರೋದಿತ್ತು. ಇಲ್ಲ ಬೇಲೆ ಇಲ್ಲ ಬಕ್ಕ ಪಪ್ಪ ತೀರ್ಪ ನಡುವ ಅನಿವಾರ್ಯ ಅನ್ಕೂಲ ಕುಲ್ಲೆ ಇಲ್ಲಡಿತ್ತೆ ಬತ್ತಿಗೆ ಸಾಗೋಳಿತ್ತು ನಿಲ್ಲಡಿ ಒಟ್ಟಿಗೆ ಅಂತ ಇತ್ತ. ಒಂಜು ವೇಳೆ ಹೋಟೆಲ್ ಬಿಸ್ನೆಸ್ ಹತ್ತಡ ರಾಗಣ್ಣ ಏನಾದಿತ್ತು ವೆರಿನಿ ಇಂಚ ಇಜ್ಜಿನ ಉಪಾಯ ನಿಜ್ಜಿನ ಹೋಟೆಲ್ ಬೇಲೆ ಗೊತ್ತೋಳು ಬಕ್ಕ ಇಂಚ ಬೆಂಡ್ರೆ ದುಮ್ ಬೇಳೆ ಮಲ್ಪದಾನೆ ಇತ್ತೊಂಜನ್ನ ಜೀವದ ಮಿತ್ತು ಉಂದಾದ್ರೆ ಆತ ಬೇಲೆ ಪ್ರಾಪ್ತಿ. ಸೊ ದಿನ ಕಾಂಡೆ ಒಂಜಿ 7 ಗಂಟೆಗೆ ರಾಗಣ್ಣಿ ಹೋಟೆಲ್ ಬೇಲೆ ಶುರು ಮಲ್ಪರ್ ಯಾ ನಿತ್ಯ 5 ಗಂಟೆ 5 ಗಂಟೆ ಡೇಲ್ ಹಾಕುವೆ. ಬಕ್ಕ ವಿಶೇಷ ಒಂಚೂರು ಹೆಚ್ಚ ತಿಂಡಿ ಮಲ್ಪತ್ತು 4 ಓರಗು 2 ದಿನ 4 ಕಲ್ಕೊಂಡು. ಓಕೆ ಹೊರ 2 ದಿನ 4 ದಿನ 5 ಗಂಟೆ ದಾನಾಗ ಕಾಡ 7 ಗಂಟೆಗೆ ಒಂದು ತಿಂಡಿ ಅವ ಒಂಚು ಬಂಗಾಪು 4 ಬರಡಾಪು ರೆಡಿ ಅವಡ್ಡ ಗಿರಾಕಿ ವಿಷಯ ಇರ್ನ ಒಂಜಿ ರೂಟೀನ್ ಎನ್ನ ಡ್ಯೂಟಿ ಗಿರಾಕಿನ ಬರು ಎಲ್ಲ ಬರ್ನಿಗುಲ್ಲ ಆ ವಿಷಯ ಬಟ್ ಇರ್ನ ಸೇವೆ ನಿರಂತರ ನಿರಂತರ ಸೇವೆ ದಾನಾಗ ಯಾರು ಕಿಂಜಿಡೆ ಕುಲ್ದೆ ಬೇರು ಅಂತ ನಿರಂತರ ಇತ್ತೆ ಒಂದು ತಿಂಡಿ 7 ಗಂಟೆಗೆ ಆಕ್ಚುಲಿ ತಿಂಡಿ 7 ಗಂಟೆಗೆ ಹೋಟೆಲ್ ಸ್ಟಾರ್ಟ್ ಆಪುಂಡು ಶುರು ಆಪುಂಡು. ದುಮ್ಮ ಅಣ್ಣಗ ಯಾನು ಒಂದು 7-10 ವರ್ಷ ಇಡ್ಲಿ ಪುಡ್ದಾಣ್ ದಾನಿಗೆ ರೇಷನ್ ಮತ್ತೆ ಕರೆಯಕ್ಕ ಇಡ್ಲಿ ಬೇರೆ ಕಮ್ಮಿ ಹಳ್ಳಿ ಕೆಲಕು ಬರಡತ್ತೆ ವ್ಯಾಪಾರ ಅವ್ರಿಗೆ ಬಿಡ್ತೆ ಆಂಡ ಆಜರಿಗೆ ಬಸುಪ್ನಲ್ಲ ಇಡ್ಲಿ ಚಟ್ನಿ ಆಜಿಲ್ಲ ಸಕ್ಕರೆ ಬಾರ್ದು ಇಡ್ಲಿ ಚಾ ಕೊಡ್ತೇನೆ ಆಜರಿಗೆ 5 ಗಂಟೆ ಬರ್ತಿರ್ಲಿ ಒಂದೇ ಹೋಟೆಲ್ ಯಾನೇ ಮಲ್ತು ಕೊಡ್ತೆ. ಅದಕ್ಕೆ BMS ಬಸ್ ಉಂಡು. BMS ಬಸ್ ಕ್ಯಾನ್ಸಲ್ ಆಗ್ಬೇಕ 2 ಗಂಟೆ ಬಸ್ ಶುರು ಆಗ್ಬೇಕ ಆ ಬೇರೆ ಕಟ್ಟಾಣೆ ಕಾಯ್ಬೇಕ ಅಂಚೆ ದಿನ ಪೋಯಿಂಟ್ ಕಟ್ಟಿ ಬಸ್ ಏತ ಬಸ್ ಕಟ್ಟಾಡು. ಸೊ ರಾಗಣ್ಣನ ಹೋಟೆಲ್ ಇನಿಕ 6 ಗಂಟೆಗೆ ನಮ್ಮ ಬತ್ತನ ನಮಗ್ ತಿಂಡಿ ತಿಕ್ಕೊಂಡು ಆಜರಿಗೆ ನಿಗಂಟುಂಟು ಆಜರಿಗೆ ಏನ ತಿಂಡಿ ತಿಕ್ಕೊಂಡು ರಾಗಣ್ಣ ಏನಿಲ್ಲ ಒಂಜಿ ಬಗ್ಗೆ ಐಟಮ್ ಮಲ್ಪೇನು ಒಂಜಿ ರೆಡಿ ಓಕೆ. ಸೊ ಅವೇಡ್ ಬೇಕು ಅಂತ ಪುರ್ತಾಯಿ ಬೇಕು ತಿಂಡಿ ಕೂಡ ಬಕ್ಕ ವಿಷಯ ಬೇತೆ ಇಂಕ್ ಬೇರೆದ ಒಂದು ಅಂದಾಜಿ ಎಂಚ ಅಂತ ರೆಡಿ ಮಾಡ್ತು. ಸೊ ದಾದ ರಾಗಣ್ಣ ಯಾನ್ ಕೇಂಡೆ ಕೆಲವು ಜನ ಬಂಡೇರು ರಾಗಣ್ಣ ಮುಲ್ಪ ಗೋಳಿ ಬಜ ಮಸ್ತ್ ಫೇಮಸ್ ಬಂಡೇರು. ಸೊ ಅವತ್ತಂದ ಏನಪ್ಪರ ತಿಂಡಿ ತಿಕ್ಕೊಂಡು ವಾರ ಇಡಿ ಪೂರಿ ಬಾಜಿ ಮಲ್ಪೆ ಶೀರ ಮಲ್ಪೆ ಸಜ್ಜಿ ಬಾಜಿ ಮಲ್ಪೆ ಕಡ್ಲ ಒಂಜಿ ಬುಡ್ಕ ಬಕ್ಕ ಇನ್ನ ನೀರುಳ್ಳಿ ಬಜಿ ಮಲ್ಪೆ ಬಕ್ಕ ನೀರುಳ್ಳಿ ಮೈಸೂರು ಗೋಳಿ ಬಜಿ ಅನ್ಪೇರು ಇಂಚ ಊರುಂಟು ಆ ಗಟ್ಟೆ ಅಂತ ಅನ್ಪೇರು ಕಾಲ್ ನೀರುಳ್ಳಿ
ನೀರುಳ್ಳಿ ಕಾಯಿ ಕೊಚ್ಚಬಾರ್ದು ಅವು ಮಲ್ಪ ಏಪಲರ ಅನ್ಪಾನೆ ಡೈಲಿ ಆಯ್ತು ಅವ್ನು ಪಿರಿಯೆಲ್ಲ ಬುರುಡು ಬಕ್ಕ ಇದನ್ನ ಉಡ್ಡ ಮಡ ಅನ್ಪಾಯ ಒಡ ಅನ್ಪಾಯ ಬಕ್ಕ ಇದನ್ನ ತೀಪೆಲ್ಲ ಒಂದು 3-4 ಬಗೆ ಐಟಮ್ ಅನ್ಪಾನೆ ಚಕ್ಕುಲಿ ಬಕ್ಕ ಇದನ್ನ ಮಿಕ್ಸರ್ ಬಜಿಲ ಚೂಡ ಬಜಿಲ್ ಉಂಟು ದಪ್ಪ ಬಜಿಲ್ ಅದು ಚೂಡ ಮಲ್ಪ ಹೆಂಗೆ ಗೊತ್ತು ಮಲ್ಪ ಏಪಲರ ದಿನ ದಾನ ಮೂಲ ಮಾತ್ರ ತಗೊಳುತ್ತೆ ಅದು ದಿನ ಬೇಸ್ಟ್ ಹಾಕು ದೋಸೆ ಹಾಕು ದಾನ ಮಾತ್ರ ಮಾತ್ರ ಪ್ರಯೋಜನ ತಿಕ್ಕೊಳ್ಳು ಈಗ ಹೆಂಗೆ ಯಾನ್ ತಿನ್ಪೆ ಬಿಡಿ ಮಲ್ತ ತಿನ್ಪೆ ಸೊ ರಾಗಣ್ಣ ತಿಂಡಿ ಪಂಡಾರೆ ಸ್ವೀಟ್ ಕೆಲವು ಇರ್ ಮಲ್ಪರ್ ಪಂಡಾರ ಸೊ ಈನ ಪೂರ ಸ್ವೀಟ್ ನೀರ್ ಮಲ್ಪರ್ ಯಾನ್ ರವ ಲಾಡು ಮಲ್ಪೆ ಬಕ್ಕ ಮಾಲ್ಪುರಿ ಮಲ್ಪೆ ಲಾಡು ಮಲ್ಪೆ ಬಕ್ಕ ಇರ್ನ ಎಡ್ಮೆ ಲಾಡು ಏಪಲ್ ಮಲ್ಪೆ ಇಂಚತ್ತು ಅಪಲ್ ಬಕ್ಕ ಇದನ್ನ ಸಾಟ್ ಮಲ್ಪೆ ಈತ ಐಟಮ್ ಮಲ್ಪೆ ಬಟ್ ಈ ಒಂದು ಪೂರ ಬೋರ್ಡ್ ಅಂಡ ಇರ್ ಬೇಗೋಡ್ ಪಂಡದ ಬೋರ್ಡ್ ರೆಡಿ ಒಂದು ಬೋರ್ಡ್ ಒಂದು 4 ಪಂಡ ಸೊ ಚಕ್ಕುಲಿ ತಿಕ್ಕೊಂಡು ಆಪಲ್ ಬರ್ತನ ಅಜ್ಜಿ ಯಾನ್ ಪಾರ್ಸೆಲ್ ಕೊಡ್ತೇನೆ ಚಕ್ಕುಲಿ ಪಂಡೆಡ್ ಸೊ ಕೆಲವೊಂಜಿ ಸ್ವೀಟ್ ಮೇರ್ ಅಗೇನ್ಸ್ಟ್ ಆರ್ಡರ್ ಪಂಡ ನಿಗಲ್ 4 ದಿನ ದುಮ್ ಮಲ್ತನ ಮೇರ್ ಮಲ್ತು ಕೊರ್ಪೇರು ಸೊ ನಿಗಲ ನಸಿ ಬೆಡ್ಡೆ ಎತ್ತನ ಕೆಲವು ಸರ್ತಿ ಮೇರ್ ಮಲ್ತಿ ತಿನ ಇತ್ತಂದ ತಿಕ್ಕೊಡು ದಾಯ ಪಂಡ ಇನಿ ಎಂಕಲ್ಲ ನಸೀಬಿನ ಪಂಡ ಚಕ್ಕುಲಿ ಮಲ್ದಿನ ಉಂಡುಗೆ ಸೊ ಅಂಚದಿನಿ ಚಕ್ಕುಲಿ ತಿನ್ನೋದು ಸೊ ಇಸದ ಜನರೇಷನ್ ಜೋಕುಲ್ ದಾಯ ಪಂಡ ದುಮ್ಮುದ ಒಂಜಿ ದುಮ್ಮುದ ಗಲೆಗೆ ಇಂಚಿನ ಹೋಟೆಲ್ ಗೋಳಿ ಬಜ್ಜೆ ತಿನ್ಪಿನ ಅವಡು ತಿಂಡಿ ತಿನ್ಪಿನ ಅವಡು ಅಥವಾ ಅಗಲ ಇತ್ತ ಪುಟ್ಟದು ಮಲ್ಲೆ ಅದು ಅಗಲ ಪಿದೆ ಊರುಡು ಒಲ್ಲ ಊರುಡು ಎಡ್ಡೆ ಒಂಜಿ ಬೇಲೆಡಿ ಇತ್ತದು ಊರು ಬತ್ತಿಗುಳ್ಳೆ ರಾಗಣ್ಣ ಆಡೋ ಬರ್ಪೇರು ಆನ ಇಸದ ಪ್ರೆಸೆಂಟ್ ಜನರೇಷನ್ ದಾಗಲ ಇಂಚ ಲೈಕ್ ಮಲ್ಪೇರ ಇಂಚಿನ ಹೋಟೆಲ್ ಬರ್ಪೇರ ರಾಗಣ್ಣ ಇತ್ತೆರ ಒಣ್ಣಗ ಎಣ್ಣೆ ಲೆಕ್ಕಗಳು ಸಾಧಾರಣ ಮಟ್ಟಿಡು ಒಂದು 10-20 ವರ್ಷ ಪ್ಯಾಡ್ ಇಂಚು ಜೋಗಳು ಬಾರಿ ಮೆಲ್ಲ ಒಂದೇ ಚೊಂಬು ನೀರು ಬರ್ತಿನ ಜೋಗಳು ಬರ್ತ ಮೆಲ್ಲ ದುಮ್ದಾಗ ಬರ್ಪೇರು ದುಮ್ ಬಣ್ಣಗ ಮೂರ್ತು ಈ ಬೋಪಾಡಿನ ಹೈಸ್ಕೂಲ್ ಹೊಂದಿರಟೆ ಬೋಪಾಡಿ ಹೈಸ್ಕೂಲ್ ನಡ್ತು ಬರ್ತಿನ ಜೋಗಳು ಅದಾಗ ಖಾಲಿ 500 ಚಿಲ್ಲರ್ ದುಂಬಳ ಬಿಡ್ತೇನೆ ಚಿಲ್ಲರ್ ಎನ್ನ ಪ್ರಾಮಾಣಿಕ ಅಕ್ಕಳು ಇತ್ತೆಲ್ಲ ಓಲತ್ತಿ ಕಡೆ ಮಂಜಲಿ ಕಂಜಿ ಪೋಂಡ ಹೆಂಗ್ ಗುರ್ತಾಪ್ಲೇಕಲ್ಲ 2 ಜೋಕಳು ಅಕ್ಕಳು ಇತ್ತೆಲ್ಲ ಎತ್ ಪಾತಿವ್ರಿ ಏನು ಪಾತಿವ್ರಿ ನಾನು ಯಾನ್ ಮೂಲೆ ಇಲ್ಲ ಯಾನ್ ಉಳ್ಳಿಂದ ಅಕ್ಲಿ ಗೊತ್ತುಂಡು ಅಕ್ಕಳು ನಿಂಗೆ ಗುರ್ತ ಹೆಂಗ್ ಕಾಪುಳ ಇದ್ ಪಾತಿವ್ರಿ ಬಕ್ಕ ಒಂದೇ ಹೋಟೆಲ್ ಯಾನ್ ಎನ್ನ ಜೀವಮಾನದ ಇದ್ ಮಣ್ಣಾಗ ಪಗ್ಗು ಬೇಸಿ ಗೊತ್ತಾಗ್ಬಿಡತ್ತೆ ಬಕ್ಕ ಆಟಿ ಯಾನ್ ಒಂಜಿ ಕಾಂಡ್ 2 ವರ್ಮ ಗಂಟೆ ಟೈಮ್ ಉಂಟು ಕಾಂಡ್ ಲಕ್ಕನೆ ಇಂಚ ಕುಳ್ದುಪ್ಪ ಮಲ್ಲ ಬೇರೆ ಈಗ ಬರ್ತಾರೆ ಕುಡಿಯೋದು ಬತ್ತಿ ಆರು ಬರ್ತೀರಿ ನೀರು ಬರ್ತೀವಿ ಒಂದು ಚಾನ ತಿಂಡಿ ಬರ್ತೀವಿ ಉಂಡು ಆಂಡ್ ಆ ಬೇರೆ ಕಟ್ಟೆ ಹಾಕ್ನಿತ್ತು ಎನ್ನ ಜೀವಮಾನದ ಇದು ಮಾಡ್ಲಿಕ್ಕೆ 3 ತಿಂಗಳು ಬಕ ವರ್ಮ ತಿಂಗಳು ಉಂಡತೆ ಯಥಾಸ್ಥಿತಿ ಉಂಡು ಇಜ್ಜಿ ಉಂಡು ಈ ಬೇರೆ ಆತನ ತೊಂದರೆ 3 ತಿಂಗಳು ಯಾನು ಈನಾ ತಿಂಗಳು ಹೆಂಗೆ ತೀರ್ನಿ ಮಾಡ್ತೀವಿ ಈನ ತಿಂಡಿ ಮಾಡ್ತಾರಿಲ್ಲ ಓಕೆ ತಾನೆ ಈರು ಬರ್ತಾರೆ ಬಕ್ಕರು ಬರ್ತೀರಿ ಬರೋದೈತೆ ಚಾಲು ರಾಗಣ್ಣೆ ದಾಯಿಗೆ ಮದುವೆ ಆತಿಜೇರು ಯಾನ ಮದ್ಮ್ಯಾರ ಭಾರಿ ಆಸೆ ಆತೀನಿ ಆ ಪೆಡ್ಲ ಆ ಪುಡ್ತೋಳು ಎಂಕಿ ಬ್ಯಾಂಕ್ ಉದ್ಯೋಗಿ ಪೊಂಡು ಯಾನ್ ಕೇಂದ್ರ ಹೊರಪಡಿದ ದಾನಿ ಆ ಶಿಸ್ತು ಕರೆಕ್ಟ್ ರಾಯ್ಕೊಳ್ಳಾದಾಗ ಹೆಂಗೆ ಇಂಜೆಕ್ಷನ್ ಕೊಡೈತೆ ಬೇರೆಕ್ಕೆ ನೀರೈತೆ ಐದು ಬಕ್ಕ ಬೆಣ್ಣೆ ಹೆಂಗೆ ನೀರು ದೂರದ ಅವು ರೆಡ್ ಗೈಟ್ ನೆಲ ಮತ್ತೆ ಹೆಂಗೆ ಜನಕ್ಕೆ ಪಡಿ ಇದಾನ್ ಬಗ್ಗೊಂಡೆ ಆತನ ಯಾನ್ ಅವು ಗೋಡೆ ಒಂದು ಬಕ್ಕ ತುಣ ಎನ್ನ ಅದು ಅವು ದಮ್ ಕಮ್ಮಿ ಆಡು ಮದ್ಮೆ ಪೆಡ್ಲ ಇಂಕ ಆತ್ವೆ ಆಂಡ ಹೆಂಗ್ ಮನಸ್ಸಿಡೆ ಇಂಕೊಂದು ನಮೂನಿ ಮನಸ್ಸು ಬೇಜ ಸೋಡಿ ಬುರ್ಚಿ ಮಕ್ಕ ಹೆಂಗ್ ಸಂಬಂಧ ಇನ್ನೇ ಗೊತ್ತಿ ಪಣ್ಣ ಸಂಬಂಧ ಆರು ಇಲ್ಲ ಈ ಒಂಜಿ ಬೆರಿತ ಬ್ಯಾನೆ ಬಂಡಾರು ಒಂದು 8 ವರ್ಷ ಬ್ಯಾನೆ 82 ಏಪ್ರಿಲ್ ಟೈಮ್ ಶುರುವಾಯಿತು ಜೈದ್ನೆ 82 ಜೈದ್ನಾಗಿ ಶುರುವಾಯಿತು ರಾತ್ರಿ ಜೈದ್ ಸುಖಕ್ಕೆ ಆರಾಮ್ ಜೈದೆ ಜಿತ್ತನಕ ಇಂಕಿ ಕಾರ್ ನೀಟ್ ಅರೇಂಜ್ ಆಯ್ತು ಎಚ್ಚರಿಯಾನ ಬಕ್ಕ ಅಡೆಗೆ ಇತ್ತು ಒಂಚೂಚು ರೆಡ್ ಒಂದು 3-4 ತಿಂಗಳು போனாಗ ಜೈದ್ನಾಗಿ ಒಂದಮ್ಮ ಬೇರೆ ಗುದ್ದಂ ಪಣ್ಣ ಕಾಣ ಬೇನೆ ಎಚ್ಚರಿಕೆ ಕಾರಣಕ್ಕೆ ಶ್ವಾಸ ದಪ್ಪರೆ ಆಯ್ತು ಆಡಿ ಬಕ್ಕ ಇನ್ನು ಚಾಲು 24 ಗಂಟೆ ರಾತ್ರಿ 32 ಸ್ಟಾರ್ಟ್ ಅವನು ಈನ ಬ್ಯಾನೆ ಇತ್ತನೆ ನನ್ನಲ್ಲ ಅವೇ ಅಂಚನೆ ಬೇನೆ ಇತ್ತು ಆನಲ್ಲ ಆ ಬೇನೆಡ್ಲ ಈರಿಗೆ ಏನ ಸೇವೆ ಮಲ್ಪನ ಬಂಡ ಆತಿ ಅವೇನ್ ಬಿಡ್ತದೆ ಹಿಂಗ ಅಭ್ಯಾಸ ಆಗ್ತದೆ ಬಕ್ಕ ಇಜ್ಜಿನೈತೆ ಜೀವನ ಬಿಟ್ಟು ಮಾಡು ಮುಂದಾದ ಗಿರ್ಮಿಟ್ ಮಾಡಿ ಏನು ಜೀವಮಾನಿ ಅಭ್ಯಾಸ ಆಗ್ತದೆ ಓಕೆ ರಾಗಣ್ಣನ ಹೋಟೆಲ್ ತಿಂಡಿದ ರೇಟ್ ಇಂಚ ಎನ್ನು ಸಿಂಪಲ್ 15 ಪೂರಿಗೆ ಇರುವ ಒಕ್ಕ ಇಂಚ 15 ಪ್ರತಿಯೊಂದಿಲ್ಲ ಅಂಬಡೆ ಉರ್ದುದ ಪೂರ 10 ಒಂಜಿ ಕೊಡ್ಪಣತೆ ಒಂಚಿ ಬಕ್ಕ ಪೋಡಿ ಗೋಳೋಜಿ ಪೂರ 15 ಬಕ್ಕ ಸೀರ ಮಲ್ತೇಡ ಎಷ್ಟ ಅಂತ ಬೇತೇನೆ ಬಕ್ಕ ತೀಪೆ ಮಲ್ತೇಡ ಆಯಿನ ಆಜಿ ಗೋಲ ಐನ ಆಜಿ ಒಂಜೆ ಚಕ್ಕುಲಿ ಮಲ್ತೇಡ ಮೂಜಾರೆ ಅವು ಸೇರಿ ನನ್ನ ಚಕ್ಕುಲಿಗೆ ₹3 ಆಡು ಪೂರ ಐನ ಆಜಿ ಸೊ ಥ್ಯಾಂಕ್ ಯು ರಂಗಣ್ಣ, ಥ್ಯಾಂಕ್ ಯು ಸೋ ಮಚ್ ನನ್ನ ತಿಂಡಿ ತಿನ್ಕ.
ಸೊ ಎಂಕ್ ಇಟೇನ ತಿಂಡಿ ಕೊರ್ಪಾರ ಗೋಳಿ ಬಜ್ಜಿ ಕೊರ್ಪಾರ. ಸೊ ಯಾನ್ ಮುಲ್ತ ಗೋಳಿ ಬಜ್ಜಿ ತಿಂದ್ರೆಗ್ ವೆಯ್ಟ್ ಮಾಡ್ತಂದಿಲ್ಲ ದಾಯಪಂಡ ಇಂಚಿನ ಹೋಟೆಲ್ದ ಗೋಳಿ ಬಜ್ಜಿ ಅನ್ನ ಆಲ್ವೇಸ್ ಫೇವ್ರೇಟ್ ದಾಯಪಂಡ ಯಾನಿಂಕ್ಲೆ ಆಪಲ ದುಂಡೆಡ್ ದುಂಬುಲ ಪಂದಿತ್ತ. ಆಕ್ಚುಲಿ ಗೋಳಿ ಬಜ್ಜೆದ ಟೇಸ್ಟ್ ಈನನಿಗೆಲ್ಲ ಗೊತ್ತವಡಟ ನಿಗಡಿ ಇಂಚಿನ ಹೋಟೆಲ್ ತಿನ್ಲೆ ಅವು ಗೋಳಿ ಬಜ್ಜೆದ ಸ್ಮೆಲ್ ಸೂಪರ್ ಬಂದು. ಗೋಳಿ ಬಜ್ಜೆದ ಲೇಯರ್ ತೋಲಿ ಮುಲ್ಪ ಪರ್ಫೆಕ್ಟ್ ಗೋಳಿ ಬಜೆ ಅದನ್ನ ಬಾರ್ಲಾಯ್ಕ ಗೋಳಿ ಬಜೆ ಚಟ್ನಿ ಲಂಚನೆ ಇಂಚಿನ ಗೋಳಿ ಬಜೆ ಇತ್ತನ ಮಿನಿಮಮ್ ಒಂಜಿ 2-3 ಪ್ಲೇಟ್ ಆರಾಮ್ಸೆ ಎತ್ತಿನೋಲಿ ದಾಯಪಂಡ ಅವು ತಿನ್ನೇನೆ ಗೊತ್ತಾಪುಜಿ. ನನೊಂಜಿ ಇಷ್ಟ ಏನು ಬಂದ ರಾಗಣ್ಣೆ ಮಲ್ದಿನ ಗೋಳಿ ಬಜೆ ಆಲ್ಮೋಸ್ಟ್ ರೌಂಡ್ ಉಂಡು ಈಜಿನ ಕೆಲವು ಕೋಡಿಡು ಏನಪ್ಪ ಪಂಡಾಗ ಗೋಳಿ ಬಜೆಗೆ ಆಕಾರ ಇಪ್ಪುಜಿ ಬೆತ್ತ ಆಕಾರ ಇಪ್ಪುನು ಒಂದು ಆಲ್ಮೋಸ್ಟ್ ರೌಂಡ್ ಶೇಪ್ ಉಂಡು. ಆಕ್ಚುಲಿ ಗೋಳಿ ಬಜ್ಜೆ ತಿನ್ನಾಗ ಎಂಕೆನ್ನ ಚೈಲ್ಡ್ಹುಡ್ ನೆನಪಾಪುಂಡು ಎಂಕಲ್ ಎಲ್ಲಿ ಇಪ್ಪನಾಗ ಆಕ್ಚುಲಿ ಒಂಜಿ ಪ್ಲೇಟ್ ಗೋಳಿ ಬಜ್ಜೆ ತಿನ್ನೋಡು ಪಂಡ ದದಾದ ಸಾಹಸ ಮಲ್ತೊಂದಿತ್ತ. ಮಾಮನಗಲು ದೊಡ್ಡಮ್ಮನಗಲು ಚಿಕ್ಕಮ್ಮನಗಲು ಅದು ಬಾಂಬೆಡ್ದು ಬ್ಯಾಂಗ್ಳೂರು ಬತ್ತದು ದದನ ದುಡ್ಡು ಕೊಡ್ದು ಹೋಗ್ಪೇರು ಅವೇನು ಒಟ್ಟು ಮಲ್ತದ್ದು ಹೈಟ್ ಪೋದು ಒಂಜಿ ಪ್ಲೇಟ್ ಗೋಳಿ ಬಜ್ಜೆ ಒರಿಗೆ ತಿನ್ಪಿನ ಫೀಲ್ ಇನಿ ಕೊಡಿಡ ಎಂಕ್ಲವು 500 rupees 600 rupees ಪಿಜ್ಜಾ ಬರ್ಗರ್ ತಿಂದಲ್ಲ ಅವು ತಿಕ್ಕುಷಿ ಆ್ಯಕ್ಚುಲಿ ಆ ಫೀಲ್ ಅವು ನೆನಪು ಒಂದು ನೆಂಕಿನಿ ಚೈಲ್ಡ್ಹುಡ್ ಡೇಸ್ ಅನ್ನ. ಸೊ ಈ ಹೋಟೆಲ್ ಇಂಕ ತಿಂಡಿದ ಒಟ್ಟು ನನಾತ್ ಮಸ್ತ್ ವಿಷಯ ಇಷ್ಟ ಅಂಡ ದಾಯಪಂಡ ಈ ಹೋಟೆಲ್ದ ನೆಲ ಅಂಬಿ ದಿನ ನೆಲ ದಾಯಪಂಡ ಒಂಜಿ ಫೀಲೆ ಬ್ಯಾತೆ ಪಡವ ಅಂಬಿ ದಿನ ನೆಲ ತುಲೈಪನಗ ಒಂಜಿ ಅಂಬಿದ ಸ್ಮೆಲ್ ಬರ್ಪಿನ ಅವಡು ಅಂಚನೆ ಈ ಹೋಟೆಲ್ದ ಗೋಡೆ ತುವನಗ ಒಂದು ಮಣ್ಣದ ಗೋಡೆ ಕಲ್ಲನ್ನು ಸಿಮೆಂಟ್ ಮಾಡಿದ ಮಣ್ಣು ಮಿಕ್ಸ್ ಮಾಡಿ ಕಟ್ಟದ ಅಂಚನೆ ಎನಿಕ್ಲ ಪ್ರತಿಯೊಂಜಿಲ ತಿಂಡಿ ಮಲ್ಪನ ಕಡೆಯವನು ಆರೋ ಕಲ್ಲಡೆ. ಸೊ ಅಂಚನೆ ಮರತ ಬೆಂಚ್ ನಮ್ಮ ಓಲ್ಡ್ ಸ್ಟೈಲ್ದ ಮರತ ಬೆಂಚ್ ಐಟ್ ಕುಲ್ಲುದು. ಸೊ ಬಾಕಿಲ ಆದಿಪ್ಪದ ಓಲ್ಡ್ ಸ್ಟೈಲ್ದ ಬಾಕಿಲ. ಸೊ ಒಂದು ಈ ಫೀಲ್ಡ್ ಒಟ್ಟಿಡು ತಿಂಡಿ ತಿನ್ಪಿನ ಒಂಜಿ ಮಜನೆ ಬೇತೆ. ಸೊ ಸುಮಾರು ಜನ ಈ ಊರ್ದಾಗಲ ಆದಿಪ್ಪರು ಅತ್ತು ಬೇತೆ ಊರುಡು ಇಂಚಿನ ಒಂಜಿ ಹೋಟೆಲ್ ಇಪ್ಪುಂಡೆ. ಸೊ ನಿಗಿಲು ಎಲ್ಲಿ ಇಪ್ಪನಾಗ ಆ ಹೋಟೆಲ್ಡ್ ತಿಂಡಿ ತಿಂಡಿದು ಇನಿಕ್ ನಿಗಿಲು ಎಡ್ಡೆ ಎಜುಕೇಟೆಡ್ ಆದು ಇನಿ ಒಲ್ಪನ ಅಬ್ರಾಡ್ ಎಡ್ಡೆ ಬೇಲೆಡ್ ಇಪ್ಪರು. ಸೊ 100% ಈ ವಿಡಿಯೋ ನಿಗಲೆ ಕನೆಕ್ಟ್ ಆದು ನಿಗಲ ಜೋಕ್ಲೆಗೆ ಅಂತ ನಿಗಲು ಶುವರ್ ತೋಜವರ್ ತುಲೆ ಯಾನ್ ಎಲ್ಲಿ ಅಪ್ಪರಾಗ ಇಂಚಿನ ಹೋಟೆಲ್ ಇಡ್ಬೋದು ಯಾನ್ ತಿಂಡಿ ತಿಂತೆ ಪಂಡದು. ಸೊ ಯಾನೇನ ಬಂದ್ಬಿಟ್ಟು ಬಂದ ನಿಗಲ್ನ ಜೋಕ್ಲೆಗ್ಲ ಈ ಒಂದು ಎಕ್ಸ್ಪೀರಿಯನ್ಸ್ ಸಿಕ್ಕಲಕ್ಕ ತೂಲೆ. ಸೊ ನೆನಪುಡು ಕರೋಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ದಾಯಪಂಡ ಒಂದು ನಿಗಲಿಗೆ ಎಲ್ಲೇ ವಿಷಯ ಆದಿಪ್ಪು ಆಂಡ ಎಂಕೆಲ ಕರೋಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಗ್ರೋ ಆಡ ಅಂಡ ಒಂದು ಎಂಕೆಲೆಗೆ ಮಸ್ತ್ ಮಲ್ಲ ವಿಷಯ. ಸೊ ಅಂಚನೆ ನೆನಪುಡು ಬೆಲ್ ಐಕನ್ಲ ಒತ್ತಲೆ. ಸೊ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಿಗ ಅದ ಮುಟ್ಟ ಬಾಯ್.